ಯಾನ್ ನಿಕ್ಲ್ನ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್. ನಂಕ್ ತೀರ್ನಾತ್ ಕೊರ್ಕ. ನಂಗೆ ಕೊರಿಯರ್ ಆಯ್ಜಿಂಡ. ತಿನ್ಕ. ಭೋಜಣ್ಣೆ ಕರಿ ನಿಕ್ಲಂಜ ತಾಪತ್ರೆ. ಎಂಗಲ್ಲ ಕಂಡಲ್ಲಿ ಬಿಡ್ತೀನಿ ಎಂಜಿನ ಪುಣ್ಯ ನಿಕ್ದಾಕೆ. ಅವೇ ನಿಕ್ಲು ಇತ್ತಾರ ಒಂಜಿ ಊರು ಯಾಕೆ ಲೆಕ್ಕ ಮಲ್ಪುನು. ಮಲ್ಲ ಮಲ್ಲ. ಆತ್ ಮಲ್ಲ ಮಸಾಲೆ ಇಂಚ ತೂನಗ ಬಟಾಟೆ ಒಂಜಿ ಮೇಟ್ ಜೇಯ್ದು ಕಿಟ್ಟ ಕಿಟ್ಟ ಕಿಟ್ಟ. ಜಿಮ್ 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 ಜಿಮ್. ಅಂಬಡೆ ಕಿಟ್ಟ. ಜಿಮ್ ಜಿಮ್ ಜಿಮ್. എന്നೊಂಜಿ ಆತ್ಮೀಯ ಮಿತ್ರರು ಸಂತೋಷ್ ಮುದ್ರಾಡಿ ತುಳು ಭಾಷೆದ ಪೊರ್ಲು ತಿರ್ಲುನು ದೇಶದಾದ್ಯಂತ ನಮ್ಮ ಭಾಷೆ, ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ಪನ್ಪಿನ ಉದ್ದೇಶೋಡು ಇನಿ ಯೂಟ್ಯೂಬ್ಡು ಬಾರಿ ಪ್ರಸಿದ್ಧಿ ಪಡೆತೇರು. ಈ ಒಂಜಿ ಬರಾವುದ ಮುಖಾಂತರ ನೆತ್ತ ಟೈಟಲ್ ಬೋಂಟೆ. ನಮ್ಮ ತುಳುನಾಡದ ಬಾರಿ ಪೆರ್ಮೆದ ಪೂರ ನಿರೂಪಕರನಕ್ಲೆನ್ ಒಟ್ಟು ಮಲ್ತದು ಈ ಬೋಂಟೆ ಪನ್ಪಿನ ಒಂಜಿ ಬರವುದ ನಮ್ಮ ತುಳು ಭಾಷೆಗೆ ಎತ್ತು ಶಕ್ತಿ ಉಂಡು, ಆ ಭಾಷೆ ಎತ್ತು ಪೊರ್ಲು, ಪೊರ್ಲುಡು ಪೊರ್ಲು ನಮ್ಮ ಈ ತುಳುನಾಡು, ಸಾರ ಎಸಳದ ತಾಮರೆ ನಮ್ಮ ಭಾಷೆ ಅಂದು ಹಿರಿಯ ಕವಿಕುಲು ಪಂತೇರು. ಅಂಚಿನ ನಮ್ಮ ಭಾಷೆದ ಪೊರ್ಲು ಪೋಲ್ಯನು ನಿರೂಪಕರ್ನ ಬಾಯಿಡ್ದು ಬೋಂಟೆ ಪನ್ಪಿನ ಬರವುದ ಒಟ್ಟುಗು ದೇಶದಾದ್ಯಂತ, ಜಗತ್ತಿನಾದ್ಯಂತ ನಮ್ಮ ತುಳುವೆರು ಹೋಲು ಮಾತವಲ್ಲೇರು ಅಡೆ ಮುಟ್ಟವನ ಕೆಲಸನು ಮಲ್ತೊಂದುಲ್ಲೇರು. ಸಂದೀಪ್ ಕ್ರಿಯೇಷನ್ಸ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ಡ್ ಎಲ್ಲೇ ಬಿಡುಗಡೆ ಆವೊಂದುಂಡು ಬೋಂಟೆ. ತುಳುನಾಡದ ಮಾತೆರ್ಲ ತೂಲೆ, ಅರೆಗೆ ಪ್ರೋತ್ಸಾಹ ಮಲ್ಪಲೆ. ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು. ನಮ್ಮ ಈ ಬೋಂಟೆ ಮುಖಾಂತರ ತುಳುನಾಡದ ಪ್ರತಿ ಒರಿಯ ತುಳುವನಲ ನಾಲೈಡು ನಮ್ಮ ಅಪ್ಪೆ ಭಾಷೆ ತುಳು ನಲಿಪೊಡು, ತೆಲಿಪೊಡು. ಅಂಚಿನೆ ಸಂತೋಷ್ ಮುದ್ರಾಡಿ ಮೆರ್ನ ಈ ಪ್ರಯತ್ನಗೂ ಒಂಜಿ ಜಯತಿ ಕಡಪನುಪ್ಪಿನ ಯಾನು ನಿಕಲ್ನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್. ನಮಸ್ಕಾರ.